ಹಾಯ್ ಮಾತೆರೆಗ್ಲ ಎಂಚೆಲ್ಲ welcome the channel. ಇನಿ ಯಾನ್ chicken sukka full dry chicken sukka ಎಂಚ ಮಲ್ದಿನ ಪಂದ್ ತೋಜಾವೇನ್. ಇತ್ತೆ ಫಸ್ಟ್ಗ್ ಫ್ರೈ ಮಲ್ಪುನ ಸಾಮಾನು ಪೂರ ಗೆತೊನ್ಗೈತೆ. ಒಂಜಿ ಪ್ಲೇಟ್ಗ್ ಒಂಜಿ ಪುಂಡಿಲ ಒಂಜಿ ಜ ಅಂತೆ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಗೆತೊಂದೆ, ಬೊಕ್ಕ ರಡ್ಡ್ ಸ್ಪೂನು ಜೀರಿಗೆ ದೆತೊಂದೆ. ಕೊತ್ತಂಬರಿ ಒಂಜಿ ಪುಂಡಿ ಪಂಡ ಒಂಜಿ ಪುಂಡಿ ಒಂಜಿ ಸ್ಪೂನುಡು ನಾಲೈನ್ ಸ್ಪೂನ್ ಆವು ಅದ್ ಗೆತೊಂದೆ. ಅವೆಡ್ ಬೊಕ್ಕ ಒಂತೆ ಸಾಸಿವೆ ಗೆತೊಂದೆ. ಅವೆಡ್ ಬೊಕ್ಕ ಒಂಜಿ ಏಲಕ್ಕಿ ಪಾಡ್ದೆ. ಬೊಕ್ಕ ತುಲೆ ಬೇವ್ರದ ಎಸಲ್ ಬೇವ್ರದ ರಡ್ಡ್ ಬೇವ್ರದ ಚೂರು ಪಾಡೊಂದೆ. ಬೊಕ್ಕ ತುಲೆ ಬಡೆ ಸೊಪ್ಪುಲ ಸೋಂಪು ಬೊಕ್ಕ ಕಿನ್ಯ ಒಂಜಿ ಸ್ಪೂನ್ ದಾತ್ ಗಸಗಸೆ ಗೆತೊಂದೆ. ಚಕ್ಕೆ ಪಾಡೊನ್ವೆ ಇತ್ತೆ ಒಂಜಿ ತುಂಡು. ಇತೆನ್ ಫುಲ್ಲ್ ಫ್ರೈ ಮಲ್ಪುನ ಅಂಚಾದ್ ಯಾನ್ ಒಂಜಿ ಪ್ಲೇಟ್ ಪೂರ ಒಟ್ಟಿಗೆ ಪಾಡೊಂದುಲ್ಲೆ. ಬೊಕ್ಕ ನೆಟ್ ಎಡ್ಡೆ ಮುಂಚಿ ತುಲೆ ನೆಟ್ 15 ಎಡ್ಡೆ ಮುಂಚಿ ಇಪ್ಪು ಎಡ್ಡೆ ಮುಂಚಿ ಪಾಡೊಂದೆ ಯಾನ್ ನೆಕ್. ಬೊಕ್ಕ ರಡ್ಡ್ ಸ್ಪೂನ್ ದಾತ್ ಕಿನ್ಯ ಸ್ಪೂನುಡು ರಡ್ಡ್ ಸ್ಪೂನ್ ದಾತ್ ಯಾನ್ ಮೆಂತೆ ಗೆತ್ತೊನ್ವೆ. ಮೆಂತೆ ಮಾತ್ರ ಐತೊಟ್ಟುಗು ಯಾನ್ ಫ್ರೈ ಮಲ್ಪುಜಿ ತುಲೆ ಈತ್ ಮೆಂತೆ ಗೆತೊನ್ವೆ. ಐತೊಟ್ಟು ಫ್ರೈ ಮಲ್ಪುಜಿ ಸಪ್ರೇಟ್ ಒಂಜಿ ಕೊಡಿ ದೀಪೆ ಪಂಡ ಪೂರ ಸಾಮಾನು ಫ್ರೈ ಮಲ್ತಿನಿ. ಬೊಕ್ಕ ಲಾಸ್ಟ್ಗೆ ಯಾನ್ ಅವೆನ್ ಫ್ರೈ ಮಲ್ತೊನ್ವೆ. ಐಕೋಸ್ಕರ ಉಂದೆನ್ ಪೂರ ಯಾನ್ ಉಂದೆನ್ ಫಸ್ಟ್ಗ್ ಫ್ರೈ ಮಲ್ತೊಂದು ಬೊಕ್ಕ ಯಾನ್ ಮೆಂತೆನ್ ಫ್ರೈ ಮಲ್ಪೆ. ಐಕ್ ಯಾನ್ ಸಪ್ರೇಟ್ ದೀತೆ. ಇತ್ತೆ ಒಂಜಿ ಬನಲೆಗ್ ಯಾನ್ ಉಂದು ಪೂರ ಸಾಮಾನು ಪೂರ ಯಾನ್ ಪಾಡೊನ್ವೆ ನೆಕ್ಕ್ ಪಾಡೊಂದು ಲಾಯ್ಕ್ ಮಲ್ತುದು ಫ್ರೈ ಮಲ್ತೊನ್ವೆ. ಚೂರು ಐಕ್ ಬೋಡ್ತಿನಾತ್ ಎಣ್ಣೆ ಚೂರು ಪಾಡೊಂದು ಲಾಯ್ಕ್ ಮಲ್ತುದು ಫ್ರೈ ಮಲ್ತೊನ್ವೆ. ಯಾನ್ ಫಸ್ಟ್ ಗರ ಮಲ್ತು ತೋಜಾದಿತ್ತೆ ಯಾನ್ ಸುಕ್ಕ ಚಿಕನ್ ಸುಕ್ಕ. ಅವು ಯಾನ್ ಬನಲೆಡ್ ಮಲ್ದಿನಿ. ಉಂದಿತ್ತೆ ಯಾನ್ ಯಾನ್ ಫುಲ್ ಬಿಸಲೆಡೆ ಮಲ್ತ್ ತೋಜಾವೆ ಯಾನ್. ಒಂದು ಬಿಸಲೆಡ್ ಎಂಚ ಮಲ್ಪುನು ಪಂದ್ ತೋಜಾವೆ. ನಿಕ್ಕಿತ್ತೆ ಫ್ರೈ ಮಲ್ಪುನಗನೆ ಮೂಜಿ ಎಸಲ್ ಬೆಳ್ಳುಳ್ಳಿ ಪಾಡೊಂದೆ. ಬಾರಿ ಲಾಯ್ಕ್ ಆಪುಂಡು ಫ್ರೈ ಮಲ್ಪುನಗನೆ ಬೆಳ್ಳುಳ್ಳಿ ಪಾಡೊಂಡ ಬಾಸಿ ಲಾಯ್ಕ್ ಆಪುಂಡು. ಕಾಯ್ದು ಬಾರಿ ಲಾಯ್ಕ್ ಫ್ಲೇವರ್ ಬರ್ಪುಂಡು ಸುಕ್ಕ. ಇತ್ತೆ ಯಾನ್ ಉಂದು ಫುಲ್ ಫ್ರೈ ಆತುಂಡು. ಯಾನ್ ಒಂಜಿ ಬೌಲುಗು ಪಾಡೊನ್ವೆ. ಬೌಲುಗು ಉಂದೇ ಬನಲೆಗ್ ಯಾನ್ ಇತ್ತೆ ಮೆಂತೆನ್ ಯಾನ್ ಪೊತ್ತರೆ ರೆಡಿ ಮಲ್ಪೆ ನಿಕ್. ಮೆಂತೆನ್ ಇತ್ತೆ ಪಾಡುವೆ ತುಲೆ. ಮಸ್ತ್ ಕಾಯೆರೆ ಬಲ್ಲಿ ಜಸ್ಟ್ ಅವು ಒಂಚೂರು ಮಸ್ತ್ ಕೆಂಪಾವೊಂದು ಬನ್ನಗನೆ ದೆಪ್ಪೊಡು. ಅವು ಮಸ್ತ್ ಕರ್ಂಚಿನ ಕೈಪೆ ಆಪುಂಡು. ಕೈಪು ಐಕೋಸ್ಕರ ಜಾಸ್ತಿ ಕಾಯೆರೆ ಬಲ್ಲಿ ಅವು. ತುಲೆ ಈತ್ ಆಂಡ್ ಯಾವು ಅವೆನ್ ಯಾನ್ ಗೆಪ್ಪುವೆನ್ ಉಂದೆನ್. ಜಸ್ಟ್ ಒಂಚೂರು ಅಂಚಿ ಇಂಚಿ ತಿರ್ಗಂಡನೆ ಅವು ಬನಲೆ ಫಸ್ಟ್ಗೆ ಬೆಚ್ಚ ಆಪುಂಡು ರಪ್ಪ ಕಾಯುಂಡು. ಇತ್ತೆ ಯಾನ್ ಉಂದೇ ಬನಲೆ ಯಾನ್ ಮುಂಚಿನ ಪೂರ ಫ್ರೈ ಫ್ರೈ ಮಲ್ತೊನ್ವೆನ್. ಒಂಜಿ ಕೆ.ಜಿದ ಅಲತೆದ ಮಲ್ತೊಂದುಲ್ಲೆ ಯಾನ್. ಐಕ್ 20 ಮುಂಚಿ ಯಾನ್ ಪಾಡೊಂದೆ ಯಾನ್. ಉಂದೆನ್ ಲಾಯ್ಕ್ ಮಲ್ತುದು ಇತ್ತೆ ಫ್ರೈ ಮಲ್ತೊಂದೆ ಯಾನ್. ಉಂದು ಕಾಯಿಂಡು ಬನಲೆ ಮಸ್ತ್ ಬೆಚ್ಚ ಇತ್ತಿನ ರಪ್ಪ ಕಾಯಿಂಡು. ಉಂದು ಇತ್ತೆ ಕಾಯಿಂಡು ಯಾನ್ ಉಂದೆನ್ ಚಪ್ಪೆರೆ ಬುಡ್ಪೆ. ಚಪ್ಪೆಂಡ ರಪ್ಪ ಪೊಡಿ ಆಪುಂಡು. ಐಕ್ ಯಾನ್ ಉಂದೆನ್ ಚಪ್ಪೆರೆ ಒಂಜಿ ಪ್ಲೇಟ್ ಪಾಡೊನ್ವೆ ಯಾನ್. ಇತ್ತೆ ಉಂದು ಮಸಾಲೆದ ಪೊಡಿ ಫುಲ್ಲು ಒಂಜಿ ಸೈಡ್ ದೀಪೆನ್. ಉಂದು ಚಪ್ಪೆ ಆಯಿ ಬೊಕ್ಕ ಪೊಡಿ ಮಲ್ಪುಗ. ಇತ್ತೆ ತಾರಾಯಿ ಪೊತ್ತರೆ ರೆಡಿ ಮಲ್ಪೆ. ಯಾನ್ ನೆಟ್ ಕಿನ್ಯ ಒಂಜಿ ಗಡಿ ತಾರಾಯಿ ಗೆತೊಂದೆ ಯಾನ್. ತಾರಾಯಿ ಜಾಸ್ತಿ ಬೊಡ್ಚಿನಕುಲು ಜಾಸ್ತಿ ಗೆತೊನೊಲಿ. ಯಾನ್ ಕಿನ್ಯ ಒಂಜಿ ಗಡಿ ದೆತೊಂದೆ. ನೆಕ್ಕ್ ಯಾನ್ ಇತ್ತೆ ಮಂಜಲ್ದ ಪೊಡಿ ಪಾಡುವೆನ್. ಮಂಜಲ್ದ ಪೊಡಿ ಪಾಡ್ದ್ ಲಾಯ್ಕ್ ಮಲ್ತ್ ಫ್ರೈ ಮಲ್ತೊನ್ವೆ ಯಾನ್ ಉಂದೆನ್. ಲಾಯ್ಕ್ ಮಲ್ತ್ ಫ್ರೈ ಮಲ್ತೊನ್ವೆ. ಕೋರಿ ಸುಕ್ಕ ಮಲ್ಪುನಾಂಡ ಇಂಚನೆ ಮಲ್ಪೊಡು. ಅವು ಪೊತ್ಪೊಡು ಲಾಯ್ಕ್ ಮಲ್ತುದು. ತಾರಾಯಿ ಫುಲ್ಲ್ ಪೊತ್ತುದು ರೆಡಿ ಮಲ್ತ್ ದೀವೊಂದೆ. ಇಂಚ ಪೊತ್ತುದು ಮಲ್ತೊಂದು ತಾರಾಯಿಲ ಸಾರಿ ಕೋರ್ದ ಕೈಪು ಲಾಯ್ಕ್ ಪರಿಮಳ ಬರ್ಪುಂಡು. ಐಕೋಸ್ಕರ ಲಾಯ್ಕ್ ಪೊತ್ಪುಂಡು. ಬೊಕ್ಕ ಬೊಕ್ಕದಾಯ ಪಂಡ ಉಂದು ಕೋರ್ದ ಕೈಪು ಫುಲ್ ಪೊಡಿ ಪೊಡಿ ಆಪುಂಡು ತಾರಾಯಿ ಪೊತ್ತುದಿಂಡ. ಪೊಡಿ ಪೊಡಿ ಆದ್ ಡ್ರೈ ಆದ್ ಸುಕ್ಕ ಲಾಯ್ಕ್ ಆಪುಂಡು. ಬೊಕ್ಕ ಮೂಲಿತ್ತೆ ಮಿಕ್ಸಿ ಪಾಡ್ರೆ ಪೂರ ರೆಡಿ ಮಲ್ತೊಂದುಲ್ಲೆ. ಐತ ಪೂರ ಮುಂಚಿದ ಪೂರ ತೊಟ್ಟುನ್ ಪೂರ ಗೆತ್ತುದು ಪಾಡೊಂದುಲ್ಲೆ ಯಾನ್. ಉಂದು ಮುಂಚಿ ಲಾಯ್ಕ್ ಕಾಯಿಂಡ ಫುಲ್ಲ್ ಲಾಯ್ಕ್ ಪೊಡಿ ಆಪುಂಡು. ಬೊಕ್ಕ ಕಾಯ್ದು ಚಪ್ಪೆ ಆವೊಡು ಅಂಚನ ಮಾತ್ರ ಉಂದು ಪೊಡಿ ಆಪಿನಿ. ಇಜ್ಜಿಂಡ ಮುಂಚಿ ಕರೆಕ್ಟ್ ಆದ್ ಪೊಡಿ ಆಪುಜಿ. ಐಕ್ ಚಪ್ಪೆ ಆವರೆ ಬುಡ್ದಿತ್ತೆ ಇತ್ತೆ ಫುಲ್ ಚಪ್ಪೆ ಆತುಂಡು. ಇತ್ತೆ ಯಾನ್ ಗ್ರೈಂಡ್ ಮಲ್ತ್ ಪಾಡುವೆ. ಉಂದು ಫುಲ್ ಇತ್ತೆ ನಮಕ್ ಮಸಾಲೆ ಮಲ್ಪುನ ಸಾಮಾನುಲು ಪೂರ ಉಂದು. ಒಗ್ಗರ್ನೆದ ಯಾನ್ ನನ ರೆಡಿ ಮಲ್ದಿಜಿ. ಒಗ್ಗರ್ನೆದ ತೋಜ್ಪಾವೆ. ಉಂದಿತ್ತೆ ಫುಲ್ ಗ್ರೈಂಡ್ ಉಂದಿತ್ತೆ ಫುಲ್ಲು ಗ್ರೈಂಡ್ ಮಲ್ಪುನ ಉಂದುಲ ಉಂದುಲ ಒಗ್ಗರ್ನೆದ ಯಾನ್ ತೋಜಾವೆ ನಿಕ್ಲೆಗ್. ಉಂದೆನ್ ಇತ್ತೆ ಮಿಕ್ಸಿ ಪಾಡೊಂದು ಬೊಕ್ಕ ರೆಡಿ ಮಲ್ಪುವೆ. ಇತ್ತೆ ಮಿಕ್ಸಿ ಪಾಡೊನ್ನು ಎಂದು ಕೆಲವರು ಏನ ಮಲ್ಪುವೆ ಪಂಡ ಒಂದೇನಿತ್ತೆ ಒಂದು ಮಸಾಲೆನು ಫುಲ್ಲು ಪೊಡಿ ಮಲ್ತದು ನೀರು ಪಾಡುಜೆರ್ ಫುಲ್ ಪೊಡಿ ಮಲ್ಪೆರ್. ಚಿಕನ್ ಬೇನಾಗ ಕೋರಿ ಬೇನಾಗ ಐತೊಟ್ಟಿಗೆ ಅಂಚೆನೆ ಪಾಡ್ದಿಪ್ಪೆರ್ ಪೊಡಿನೇ. ಯಾನ್ ಅಂಚ ಮಲ್ಪುಜಿ, ಯಾನ್ ಫುಲ್ಲು ಒಂತೆ ಮಸ್ತ್ ನೀರತ್ತು ಮಸ್ತ್ ಪೇಸ್ಟ್ ಆವೊಡು ಪಂದ್ ಯಾನ್ ಚೂರು ನೀರು ಪಾಡ್ದು ಫುಲ್ಲು ಪೇಸ್ಟ್ ಮಲ್ಪೆ. ಕೆಲವೆರ್ ಕೋರಿದೊಟ್ಟಿಗೆ ಒಂಚೂರು ನೀರು ಪಾಡ್ದು ಬೊಕ್ಕ ಪೊಡಿ ಪಾಡುವೆರ್. ಯಾನ್ ಅಂಚಿದ್ದು ಕೋರಿ ನೀರು ಪಾಡುಜಿ, ಉಂದೆಟ್ಟೆ ಕೋರಿ ಬೇಯರ್ ದೀಪಿನಿ. ಇಂಚ ಮಲ್ತಂಡ ಮಸ್ತ್ ಟೇಸ್ಟ್ ಆಪುಂಡು, ಪರಿಮಳ ಬರ್ಪುಂಡು ಕೋರಿ ಸುಕ್ಕ. ಇಂಥ ಕೋರಿ ಸುಕ್ಕ ಯಾನ್ ಬಿಸಲೆಡ್ ಮಲ್ಪುನು, ಅಂಚ ನಿಕ್ಲೆಗ್ ಕೂಡ ತೋಜ್ಪಾವೊಂದುಲ್ಲೆ. ಫಸ್ಟಿಗೆ ಆಲ್ರೆಡಿ ಯಾನ್ ಬನಲೆಡ್ ಮಲ್ದಿತ್ತೆ. ಈ ಸತಿ ಇದ ಕೋರಿ ಸುಕ್ಕ ಯಾನ್ ಬಿಸಲೆಡ್ ಮಲ್ಪುನಿ ಇಂಚ ಬಂದು ತೋಜ್ಪಾವೆ. ಚಿಕನ್ ಸುಕ್ಕಗು ಪೊಡಿ ಪಂಡತೆ ಯಾನ್ ಅಲ್ಲಿ ಇಂಚ ಪೊಡಿ ಮಲ್ಪೆರ್. ಇಂಚ ಪೊಡಿ ಮಲ್ತಿನೇನೆ ಅಂಚನೆ ಪಾಡ್ದು ಇಪ್ಪೆರ್. ಯಾನ್ ಒಂದು ನೆರ್ದೊಂಚಿ ಚೂರು ಪೊಡಿ ಆಪುಂಡು ಅಕ್ಲು ಮಲ್ತಿನ, ಅಂಡ ಮಾತ್ರ ಯಾನ್ ಅಂಚ ಪಾಡುಜಾನ್. ಯಾನ್ ನೆಕ್ಕೊಂತೆ ಯಾನ್ ನೀರು ಪಾಡುವೆ, ಕುಡಲ ಸಣ್ಣ ಆಪುಂಡು. ಫುಲ್ ಪೇಸ್ಟ್ ಮಲ್ಪುವೆ ನೀರು ಪಾಡ್ದು ಪೇಸ್ಟ್ ಮಲ್ತದ ಬೊಕ್ಕ ಪಾಡುವೆ. ಯಾನ್ ಇಂಚ ಪೊಡಿ ಮಲ್ಪುನಕ್ಲೆಗ್ ಯಾನ್ ಪನ್ಪಿನಿ, ಯಾನ್ ಪೊಡಿ ಮಲ್ತದ ಕೆಲವೆರ್ ಪಾಡುವೆ ಇಷ್ಟ ಆಪುಂಡು ಅಂಚಿನಕ್ಲೆಗ್ ಯಾನ್ ಪನ್ನಿ. ಯಾನ್ ಇತ್ತೆ ನೆಕ್ಕೊಂತೆ ನೀರು ಪಾಡೊಂದು ಬೊಕ್ಕ ಯಾನ್ ಕುಡೋರ ಗ್ರೈಂಡ್ ಮಲ್ತೊಂದು ತೋಜಾವೆ. ಗ್ರೈಂಡ್ ಮಲ್ತದಾಂಡ್ ತುಲೆ ಈ ತಾಂಡ ಯಾವ ಏತ್ಲ ಯಾವ ಈ ತಾಂಡ ಒಂದೆಂತೆ ಯಾನ್ ಒಂದು ಬೌಲು ಪಾಡೊಂದು. ಯಾನ್ ಒಂದು ಬೌಲುಗು ಪಾಡೊಂದು ಇತ್ತೆ ಒಂದೇಕ್ ಮಾತ್ರ ಕೋರ್ದು ಕೋರಿಗ್ ಏನ ನಮ್ಮ ಸಾಮಾನು ಪಾಡ್ದು ಕಡೆಂಡಲ್ಲ ಅವು ಏನು ಓಪನ್ ದಿವರೆ ಬೆಲ್ಲಿ ಪನ್ಪೆರ್. ಎಂಕಲ್ನ ದೊಡ್ಡ ಅಮ್ಮ ಪೂರ ಪನೊಂದಿತ್ತೆರ್ ಕೋರಿಗ್ ದಾದ ಸಾಮಾನು ಮಲ್ತುಂಡಲ ಅವೇನು ನಮ್ಮ ಓಪನ್ ದಿಯರಲ್ಲಿ ಐತ ಪರಿಮಳ ಫುಲ್ ಪೋಪುಂಡು. ಐಕ್ಯಾನ್ ಬಾಯಿ ದೀಪೆನ್ ಏಪಲ ಬಾಯಿ ಮುಚ್ಚಿದಿ ಒಡ್ಗೆ ಕೋರಿ ನಮ್ಮ ದಾದ ಸಾಮಾನು ರೆಡಿ ಮಲ್ದಡಲ್ಲ ಅಂಚನೆ ಮಲ್ಪೆನ್. ಬೊಕ್ಕ ನೆಕ್ ತುಲೆನೇಟ್ ಅಂಚನೆ ಮಸಾಲೆ ಅಂತ ಉಂಡು ಉಪ್ಪಾಡು ಬಂದು ತಾರೆದ ನಮ್ಮ ಪೂರ ರೆಡಿ ಮಲ್ತಿದ್ದಿತ್ತ ಅಂಚ ಅವೇನು ಇತ್ತೆ ಪಾಡ್ದು ಜಾಸ್ತಿ ಸಣ್ಣ ಅನ್ಪರೆಜ್ಜಿ, ಖಾಲಿ ಒಂಜಿ ರೌಂಡ್ ರಡ್ಡ್ ರೌಂಡ್ ತಿರ್ಗಂಡೆ ಯಾವು ಜಾಸ್ತಿ ತಾರೆ ಸಣ್ಣ ಅನ್ಪರೆಜ್ಜಿ. ಜಾಸ್ತಿ ತಾರೆ ಸಣ್ಣ ಮಲ್ತಂದು ತಾರೆ ಮುದ್ದೆ ಆಪುಂಡು, ಮುದ್ದೆ ರವೆಲ್ಲಿ ಐಕ್ ಒಂತೆ ಸಣ್ಣ ಅಂಡಯ್ಯ. ಕೆಲವೆರ್ಗ್ ಪಂಡ ತಾರಾಯಿದ ಸುಕ್ಕ ಮಲ್ತಿನತ್ತ ಗಸಿ ಮಸ್ತ್ ಉಪ್ಪೊಡು ಒಂದು ಎನ್ನುವೆರ್, ಅಕುಲಂತೆ ತಾರಾಯಿ ಜಾಸ್ತಿ ಪಂಡಯ್ಯವು. ಯಾನು ಕಿನ್ಯ ಒಂಜಿ ಗಡಿನ್ ಪಾಡೊಂದೆ ಎಂಕ್ ಎಲೆಗ್ ಯಾವುಂಡು ಜಾಸ್ತಿ ತಾರಾಯ್ದ ಒಂದು ಬುರ್ಚಿ ಬಂದು ತುಲೆ ರೆಡಿ ಆತು. ಈ ತಾಂಡ ಯಾವುಂಡು ನೆಟ್ಟೆ ತುಲೆ ಒಂದಿತ್ತೆ ಏತ್ ಪೊಡಿ ಪೊಡಿ ಆತುಂಡು ತುಲೆ. ಈ ತಾಂಡ ಯಾವ ಒಂದೇ ಜಾಸ್ತಿ ಸಣ್ಣ ಅಂಡ ತಾರಾಯಿ ಮುದ್ದೆ ಆಪುಂಡು, ಐತ ನೀರು ಬಿಡ್ಕೊಂಡು ಪೇರು ತಾರಾಯ್ದ ಪೇರು ಬಿಡ್ಕೊಂಡು ಅಂಚಾದು ಅವು ಬೊರ್ಚಿ ಅಂಚ ಈ ತತ್ತಂಡ ಯಾವುಂಡು. ಏನು ಕಿನ್ಯ ತಾರಾಯ್ದ ಗಡಿ ಒಂಜಿ ಗಡಿಗೆ ತಂದೆ ಯಾವು ನಿಗ್ಲಿಗ್ ಜಾಸ್ತಿ ತಾರಾಯ್ದ ಒಂದು ಪೂ ಬೊರ್ಚಿ ಬಂದು ಗಸಿ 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 ಪಡ ಮೀನ್ ಒಂದೆತ್ ಸಾರಿ ಕೋರಿದ ಮಸಾಲೆ ರೆಡಿ ಮಲ್ದಿನ ಉಪ್ಪುಂಡದ ಅವು ಗಸಿ ಉಪ್ಪುಂಡು ಲಾಯ್ಕ್ ಆಪುಂಡು. ಒಂದು ಜಾಸ್ತಿ ಅಂಡ ತಾರೆ ಒಂದು ಕೋರಿದಾಗ ತೀಪೆ ಆಪುಂಡು, ಐಕ್ಕೋಸ್ಕರ ತಾರೆ ಈತೆ ಯಾವು ಯಾವು ನೆಕ್ಲೆನ್ ಬಾಯಿ ಮುಂಚೆ ದೀಪೆ ಬಾಯಿ ಓಪನ್ ದೀವರೆ ಬಲ್ಲಿ ಹೋಯ್ತಲ್ಲ ಕೋರಿದ ಐಟಮ್ ಮಲ್ತಿನೆಕ್. ಇತ್ತೆ ಒಗ್ಗರಣೆ ಪಾಡ್ನೆತ್ತದು ಒಂದು ಒಗ್ಗರಣೆದ ಐಟಮ್ ಪೂರ ತುಲೆ. ಒಗ್ಗರಣೆಗೆ ಕಾಯಿ ಮುಚ್ಚಿಗೆ ತಂದೆ ರಡ್ಡು ಮಲ್ಲ ಅರ್ಧ ಮಲ್ಲ ನೀರುಳ್ಳಿ ಅರ್ಧ ಐತ ನೀರುಳ್ಳಿಗೆ ತಂದೆ ಬೊಕ್ಕ ಅರ್ಧ ಟೊಮೆಟೊ. ಯಾನ್ ಪುಲಿ ಪಾಡುಜಿ ಐಕ್ ಯಾನ್ ಟೊಮೆಟೊನೇ ಪಾಡುನು ಟೊಮೆಟೊ ಬೊಕ್ಕ ಒಗ್ಗರಣೆ ಬೇವು ಸೊಪ್ಪು ಶುಂಠಿ ಒಂಜಿ ತುಂಡು ಕಿನ್ನಿ ಒಂಜಿ ತುಂಡು ಶುಂಠಿ ಬೊಕ್ಕ ದಾದ ಪಂಡ ಟೊಮೆಟೊ ಅರ್ಧ ಯಾವುಂಡು. ಕೆಲವರು ಪುಲಿ ಪಾಡುವೆರ್, ಯಾನ್ ಪುಲಿ ಪಾಡ್ನೆಜ್ಜಿ ಕೊರ್ದ ಕೈಪುಗು ಯಾನ್ ಟೊಮೆಟೊನೇ ಪಾಡ್ನು ಅಂಚ ಟೊಮೆಟೊ ಅರ್ಧಗೆ ತಂದೆ ಯಾವು ಐಕ್. ಬೊಕ್ಕ ನೀರುಳ್ಳಿ ಜಾಸ್ತಿ ಕೆಲವರು ಜಾಸ್ತಿ ಪಾಡುವೆರ್, ಜಾಸ್ತಿ ಪಾಂಡ ಕೈಪು ತೀಪೆ ಆಪುಂಡು. ನೀರುಳ್ಳಿ ತೀಪೆ ಅಂಶ ಇತ್ತಿನೆರ್ದು ಕೈಪು ತೀರ ತೀ ಸಾರಿ ತೀಪೆ ಆಪುಂಡು. ಐಕ್ ನೀರುಳ್ಳಿ ಹೆಚ್ಚ ಪಾಡೊಚ್ಚಿ ಅರ್ಧ ಯಾನ್ ತುಲೆ ಯಾನ್ ಮಲ್ಲ ಅರ್ಧಗೆ ತಂದೆ ಅರ್ಧನೇ ಉಂಡು. ನೀರುಳ್ಳಿ ಜಾಸ್ತಿ ಪಾಡಿನಾತ್ ಕೈಪು ತೀಪೆ ಮಸ್ತ್ ತೀಪೆ ಆಪುಂಡು, ತೀಪೆರೆ ಆಪುಂಡು. ಕೊರ್ದ ಕೈಪು ತೀಪೆ ಅಂಡ ಅವು ಎಡ್ಡೆ ಆಪುಜಿ. ಒಂದಿತ್ತೆ ಒಗ್ಗರಣೆಗ್ ನನ ಕೋರ್ದ ಕೈಪು ಮಲ್ಪರೆ ಪೂರ ಸಾಮಾನು ಪೂರ ರೆಡಿ ಆತುಂಡು. ಇತ್ತೆ ನನ ಕೋರ್ದ ಕೈಪು ಮಲ್ಪುಗ ಬಲೆ ಬಲೆ ತುಲೆ ಒಂಜಿ ಕೆಜಿ ಕೋರಿಂಡು ನೆಟ್ಟು ನೀರ್ದ ಪಸೆ ಚೂರ್ಲ ಇಜ್ಜಿಂದು ನೆಟ್ ನೀರ್ದ ಪಸೆ ಎತ್ತುನನೆ ಕೋರಿ ಬೇನಾಗ ನೀರು ಬಿಡ್ಪುಂಡು. ಅದಾಗ ಕೋರಿ ಸುಕ್ಕ ಆಪುಜಿ ಬೊಕ್ಕವು ಅಡೆಗೆ ಗಸಿ ಆಪುಂಡು. ಫುಲ್ ಡ್ರೈ ಇಪ್ಪೊಡು ನೆಟ್ ನೀರು ನೀರು ಪರಲ್ಲಿ ಇತ್ತೆ ಅನ್ನ ಮೂಲು ಇನ್ಸೈಡ್ ಬಿಸಲೆ ದೀತೆ ಅನ್ನ ನೀರುಳ್ಳಿ ಪಾಡೋನೆ ಫಸ್ಟ್ಗೆ. ಫಸ್ಟ್ಗೆ ನೀರುಳ್ಳಿ ಪಾಡೊಂದು ಬೊಕ್ಕ ಎಣ್ಣೆ ಪಾಡೋಡು. ಫಸ್ಟ್ ನೀರುಳ್ಳಿ ಪಾಡ್ದು ಎಣ್ಣೆ ಒಂತೆ ಒಂತೆ ಯಾವ ಎಣ್ಣೆ. ಸಾಸಿವೆ ಪೊಡಿ ತಿನ್ನಕ್ಕಲು ಸಾಸಿವೆ ಪಾಡೋನೆ, ಸಾಸಿವೆ ಪಾಡುಜಿ ನಿಕ್. ಡೈರೆಕ್ಟ್ ನೀರುಳ್ಳಿ ಪಾಡೋನೆ. ನೀರುಳ್ಳಿ ಲಾಯ್ಕ್ ಮಲ್ತು ಫ್ರೈ ಮಲ್ತೊಂದು ಬೊಕ್ಕ ಶುಂಠಿ ಪೂರ ಬೊಕ್ಕ ಪಾಡೋನೆ. ಫಸ್ಟ್ಗೆ ನೀರುಳ್ಳಿ ಲಾಯ್ಕ್ ಮಲ್ತು ಫ್ರೈ ಮಲ್ತೊಂದು ತುಲೆ. ನೀರುಳ್ಳಿ ಒಂತೆ ಅರ್ಧ ಫ್ರೈ ಆತಂಡು ಅವನ್ ಸೈಡ್ ಒಂದಾದ ದೀತೆ ತುಲೆ ತೋಚಿನತೆ ಸೈಡ್ ಉಂಡು. ಇತ್ತೆ ಯಾನ್ ನಡುವಿಟ್ಟು ಎಣ್ಣೆ ಐತಿನಕ್ ಐಕ್ ಶುಂಠಿ ಕಾಯಿ ಮುಂಚಿ ಪಾರ್ದು ಲಾಯ್ಕ್ ಮಲ್ತದ ಐನ್ ಫ್ರೈ ಮಲ್ತೊಂದೆ. ಇದು ಫ್ರೈ ಆಯ್ನೆ. ಬೇವ್ರೆ ಬೇವ್ರೆಲ್ಲ ಕಡ್ಡಿಲ ಮಾಡೋಣ, ಬಾರಿ ಲಾಯ್ಕ್ ಹಾಕೊಂಡು ಪರಿಮಳ ಮಸ್ತ್ ಬರ್ಪುಂಡು. ಬೇವ್ರೆಲ್ಲ ಕಡ್ಡಿಲ ಮಾಡೋಣ. ಒಂದೊಂದು ಚೂರು ಒಟ್ಟಿಗೆ ಫ್ರೈ ಆಯ್ತು. ಅದ್ರ ಬೊಕ್ಕ ಲಾಸ್ಟಿಗೆ ಟೊಮೆಟೊ ಪಾಡ್ನ. ಟೊಮೆಟೊ ಪಾಡ್ದು ಮತ್ತೆ ಮಿಕ್ಸ್ ಮಾಡ್ತದೆ. ಕಾಯಿ ಅಂಡ ಯಾ ಒಂದು ಯಾವ ಫ್ರೈ ಆಯ್ನ. ಇತ್ತೆ I ಕೋರಿದ ಮಾಸನ್ ಪೂರ ಪಾಡೋಣ ಅನ್ನಕ್ಕೆ ತುಲೆ. ಐಕ್ ನೀರಿಜ್ಜಿ. ಕೋರ್ದ ಮಾಸನ್ ಪಾಡ್ದು ಅಡೇಗೆ ಒಂಚೂರು ತಿರ್ಗದು ತಿರ್ಗದು. ಎಣ್ಣೆದ ಪಸೆ ಪೂರ ಕೋರ್ದೆ ತಾಗುಂಡ ಲಾಯ್ಕ್ ಹಾಕೊಂಡು ಫ್ರೈ ಮಾಡಿನ ತಿರ್ಗಾದು. ಇತ್ತೆ ನೆಕ್ ಎಕಡೆ ಮಲ್ತಿನ ಗ್ರೈಂಡ್ ಮಲ್ತೊಂದಿನ ಒಂದು ಮಸಾಲೆನು ಎಕಡೆ ತೋಚಾಯತೆ. ಒಂದು ಮಸಾಲೆನು ನೆಕ್ ಪಾಡ್ಗ. ಚೂರು ನೆಕ್ ಒಂಚೂರು ತೊರಪರೆಗೋಸ್ಕರ ಚೂರು ನೀರು ಯೂಸ್ ಮಲ್ತೊಂದೆ. ಇತ್ತೆ ಈ ತೆಪ್ಪಾಡು ನೆಕ್ ಅರ್ಧ ಸ್ಪೂನು ಮಂಜಲ್ದ ಪೊಡಿ, ಕಿನ್ನ ಸ್ಪೂನುಡು ಅರ್ಧ ಸ್ಪೂನ್ ಮಂಜಲ್ದ ಪೊಡಿ, ಬೊಕ್ಕ ಟೇಸ್ಟ್ಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡೊಂದು. ನಾನು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತೊಂದೆ. ನೀರೇ ಪಾಡ್ತಿಜಿ. ನೀರು ಚೂರ್ಲ ಪಾಡ್ದಿಜಿ. ಒಂದು ಇಂಚೆನೆ ಸ್ಲೋ ಗ್ಯಾಸ್ ಸ್ಲೋ ದಿವೋಡು, ಇಂಚೆನೆ ಬೇಯಾಡು. ಎಂತುಲೆ ಒಂದು ನೆಟ್ಟು ನನ್ನ ನೀರು ಪಾಡ್ದಿಜಿ. ಉಪ್ಪಾಡು ಬಂದು ನೀರು ಬೋಡಣ ಮಾತ್ರ ಏನ್ ಒಂಚೂರು ಪಾಡೋಣ. ಒಂದು ಒಂದಿತ್ತೆ ಬೇಯಾಡು, ಬೊಕ್ಕ ತೋಜಾವ್ಯಾನ. ಒಂದು ತೂಕ ಐತೆ ತುಲೆ. ನೀರು ಪಾಡಂದೇನೆ ಒಂತೆ ನೀರು ಬಿಡ್ತುಂತುಲೆ. ನೀರು ಶೂರ್ಲ ಪಾಡ್ದಜಿ ಆಯ್ತಾ. ಮಸಾಲೆ ಅಂಚೆನೆ ತುಲೆ ಅಂತ. ಇತ್ತೆ ತೂಕ ತುಲೆ ನೀರು ಫುಲ್ಲು ಒಂದು ಬಿಡ್ತುಂಡು. ಒಂದೇನೆ ಕೈಟೆ ದೆತ್ತದು ಪಾಡುವೆ. ನೀರು ಪಾಡು ಪಾಡುಜಾನ. ಒಂದು ಆಲ್ರೆಡಿ ನೀರು ಬಿಡ್ತುಂಡು, ಅದಕ್ಕೋಸ್ಕರ. ತುಲೆ ತುಲೆ ನೀರು ಫುಲ್ ಆಜ ಬತ್ತುಂಡು. ಆಂಡಲ ಫುಲ್ ಅಂತ ನೀರು ಉಂಡು. ಒಂದು ಫುಲ್ ಆಯ್ಕ ಆಜಿಂಡಲ ಆಯ್ಕ ಆಪುಂಡು. ಐತೆ ಒಟ್ಟಿಗೆ ಆಜಾರು ಉಡ್ಪೇರು ಮಾತೆರ್ಲ. ಕೋರ್ದ ಸುಕ್ಕಟ್ಟ ಭಾರಿ ಟೇಸ್ಟ್ ಆಪುಂಡು ಐತೆ ಒಟ್ಟಿಗೆ ಆಜಿಂದ. ಬೊಕ್ಕ ತಾರಾಯ್ದ ಪೂ ಪಾಂಡಾಂಡು ಒಂದು ಫುಲ್ ಒಂಚೂರು ಆಜನಾಡು. ನಾನು ಒಂಚೂರು ನೀರುಂಡು. ಅವೇ ಬಿಸಲೇಟ್ ಮಲ್ತಿನ ಇರ್ತಾರೆ. ಫುಲ್ ವರ ಆಜುಂಡು ಹುಗೆ. ಒಂದು ಆಲ್ರೆಡಿ ರೆಡಿ ಆಂಡು. ಫುಲ್ಲು ಡ್ರೈ ಆತಂಡು. ಇತ್ತೆ ಯಾನ್ ತಾರಾಯ್ದ ಪೂನ್ ಪಾಡೊಂದು ಅನ್ನಿಕ್ಕೆ. ತಾರಾಯ್ದ ಪೂ ಪಾಡ್ದು ಜಾಸ್ತಿ ಪೊರ್ತು ಜವಾಡಿ ಪತ್ತುಂಡು ಅಂಚ. ತುಲೆ ಪೊರ್ಲಿತ್ತೆ ಕೋರ್ದ ಸುಕ್ಕ. ಒಂದು ಎನ್ನ ಕೋರ್ದ ಸುಕ್ಕ ರೆಡಿ ಆಂಡ್. ಪುಗೆ ಬತ್ತಿನದವು ಜಾಸ್ತಿ ಎಲ್ಲ ಕರೆಕ್ಟ್ ತೋಜೊಂದಿಜ್ಜಿ. ತಾರಾಯಿದ ಪಾ ಪೊಡಿ ಪಾಡ್ದು ಜಾಸ್ತಿ ಪೊರ್ತು ಬುಡ್ರೆ ಜವ ಅಡಿ ಪೊತ್ತು. ನೀಕು ಮಿಕ್ಸ್ ಮಲ್ತೊಂದು ದೆಪ್ಪೊಡು. ಅಪ್ಪುಡು ಒಂಚೂರು ಇಂಚ ಬಾಯಿ ದೀವೊಡು. ಜಸ್ಟ್ ಒಂಚೂರು ಇಂಚ ಬಾಯಿ ದೀದು ಒಂಜಿ ರಡ್ಡ್ ಮೂಜಿ ಸಿಕ್ಕುಂಡು. ತಾರಾಯಿ ಬೆಚ್ಚರ್ಲ ಕಿನ್ನ ಬೊಕ ಪರಂಗು ಜಿಜ್ಜಿನ ಪರಂಗುಲು. ತುಲೆ ರಡ್ಡ್ ಮೂಜಿ ಸೆಕೆಂಡ್ ಆಂಡ್. ಇಡೆಗ್ ಸುಕ್ಕ ರೆಡಿ ಆತುಂಡು. ಫುಲ್ ಡ್ರೈ ಆತುಂಡು. ಇತ್ತೆ ಕೊತ್ತಂಬರಿ ಸೊಪ್ಪು ಬಿರ್ಕಣ ನೆಕ್ ಬಿರ್ಕದ ಗ್ಯಾಸ್ ಬಂದ್ ಮಲ್ಪುನು ಬಾಯಿ ದೀದಿಡ್ತೀನಿ. ಇಂದತ್ತೆ ಸುಕ್ಕ ರೆಡಿ ಆತುಂಡು. ತುಲೆ ಅನ್ನು ಒಂಜಿ ಬೌಲು ಪಾಡ್ ತೋಜಾವೆ. ಫುಲ್ ಡ್ರೈ ಆದ್ ಲಾಯ್ಕ್ ಆತುಂಡು ತುಲೆ. ಚಿಕನ್ ಸುಕ್ಕ ರೆಡಿ ಆತುಂಡು. ಯಾ ಮಲ್ತಿಲಕನೆ ಮಲ್ತುಲೆ ಫುಲ್ ಡ್ರೈ ಆದ್ ಲಾಯ್ಕ್ ಬರ್ಪುಂಡು. ಉಂದೆನ್ ಮಾತೆರ್ಲ ಲೈಕ್ ಮಲ್ಪೆರ್ ಒಂಚು ಇಂಚಿನ ಸುಕ್ಕನು. ಇಡೆಗ್ ಎನ್ನ ವಿಡಿಯೋ ಲಾಸ್ಟ್ ಮಲ್ಪೆ. ಎನ್ನ ಚಿಕನ್ ಸುಕ್ಕ ಫುಲ್ ರೆಡಿ ಆತುಂಡು. ವಿಡಿಯೋ ಲೈಕ್ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಅಂಚನೆ ಕಮೆಂಟ್ ಮಲ್ಪಲೆ, ಮಾತೆರ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಮಾತೆರೆಗ್ಲ ಬಾಯ್.